ಮಲ್ಲೊಂದು ಅಧಿಕಾರ ಸಂಘ ತುಲೆ ಮುಲ್ತಲ ದಾಸವಾಲದ ಗೆಲ್ಲನ್ ಪಾತನ ಒಂದು ಲಾಲ್ ಕ್ರಿಸ್ಪಿ ಚಿಕನ್ ಒಂದು ಕ್ರಿಸ್ಪಿ ಚಿಕನ್ಗೆ ಎಲ್ಲ ರಡ್ಡು ಕಿನ್ನಿ ಬಿದೆಲ್ಲ ಅಂಬಡ ಕರಿಮಣಿದ ಡಿಸೈನ್ ಎಂದು ಮಿಸ್ಟರ್ ಶರತ್ ಫ್ರಮ್ ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗೆಲ್ಲ ಸ್ವಾಗತ ಇನಿ ಯಾಲಕ್ಕಿತ್ತಲ್ಲ ಒಂಚೂರು ಪಿದೈ ಬೈದ ಅವು ದೂರ ಪಂಡ ಎಂಕಲ್ ಪದಂಗಡಿಗೆ ಬೈದ ಎಂಕಲ್ ಆಂಟಿ ನಡೆ ಅಂಜ ದಾದಾ ಇಂಚನೆ ಒಂಜಿ ವಿಸಿಟ್ ಕೊರ್ಕಂಡ್ ಬತ್ತೀನಿ ಮಸ್ತ್ ಸಮಯ ಎಂಕುಲ್ ಎಪ್ಪರ್ದಿಂಚ ಬರ್ರೆ ಪನ್ಪೇರು ಬಲೆ ಬಲೆಂದ ಅಂದ ಆದಿತ್ತುಜಿ ಅಂಚೆ ನೀ ಪುರ್ಸೊತ್ ಮಂತೊಂದು ಎಂಕುಲ್ ಇಡೆ ಬತ್ತೀನಿ ಮುಲ್ತು ನನ್ನ ಕೆಲವು ಕಡೆಗೆ ಪೋಯರುಂಡು ಅಂಚೆ ನಿಕ್ಲು ವಿಡಿಯೋ ಬ್ಯಾಂಗ್ಳೂರ್ದು ಕುಡ್ಲ ಬೈದಿನ ಅಂಚೆ ಪುರ್ಸೊತ್ ಇಜ್ಜಿ ಮಾತ ಕೊಡಿಲ್ಲ ಉನ್ಪುಣನೆ ಒಂಜಿ ಕಡೆ ವಿಜಿ ಇಜ್ಜರು ಬೇರೆ ಗೊತ್ತಿಗೆ ಪಂಡ ವಿಜಿನ್ ಖಾತ ಕುಲ್ಲುಂಡೆ ಓಡೆ ಪೋಯರ್ಲ ಇಜ್ಜಿ ಯಾರಿಗೆ ರಜೆ ಮಂತೊಂದು ಮಸ್ತ್ ಲೀವ್ ತೆತ್ತೊಂದು ಬರಲ್ಲ ಆಪುಜಿ ಅಂಚೆ ಚಾನ್ಸ್ ಪಂದು ಪೋಪಿನ್ ಒಂಜಿ ಸುಧಾರ್ತಪುರ ಬರ್ಕಂದುಲ್ಲ ಬೊಕ್ಕ ಎಂಕ್ಲಿಗೆ ಒಂತೇನಿ ಕುಡ್ಲಾ ಪಾಯರುಂಡು ಅಂಚ ಐಕ್ಯಾಂಪನೆ ನಿಕ್ಲು ವಿಡಿಯೋ ಸ್ಕಿಪ್ ಮನ್ಪೋಚಿ ಕಡೆ ಮುಟ್ಟ ತೂಲೆ ನನಲ ಆಯ್ನಾತಂದೆಕ ವಿಡಿಯೋಸ್ಗು ಮಾತ ಜಾಯಿನ್ ಆಯ್ರ ಉಲ್ಲೇರು ಜನಕುಲು ಎಂಕುಲ್ ಇತ್ತ ರೆಡೆ ಜನ ಆಂಟಿ ನಡಿಡೆ ರೆಡೆ ಜನ ಬೈದಿನಿ ಬೊಕ್ಕ ನನ್ನ ದುಂಬಗ ನಿಕ್ಲೆಗ್ ವಿಡಿಯೋ ಕಂಟಿನ್ಯೂಸ್ ತು ಎರಡ ನನ್ನ ಹತ್ತು ಜನಂದೆಕ ಬರ್ರೆ ಆ್ಯಡ್ ಆಯ್ರ ಉಲ್ಲೇರು ಪನೊಂದು ಇನ್ನಿತ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ ಎಂಕಂತೂ ಒಟ್ರಾಸಿ ಬಡ ಒಂದುಂಡು ಜೋರ್ ಮುಲ್ಪಾಯ ಬರ್ಸದೊಂಬು ಎಂಕ್ ಶೆಕೆ ಒಂದುಂಡು ಎಂಕ್ಲ ಶೆಕೆ ಹಾಪು ಪನೊಂದು ಇಂತ ಲಾಗನ್ ಸ್ಟಾರ್ಟ್ ಮನ್ಪುಗ ಏ ಜಿಮ್ಮಿ ಹಾಯ್ ಹಾಯ್ ಹೌದಾ ತಿನ್ಬಾ ಕೆಬಿ ಹಾಂ ಜಿಮ್ಮಿ ಕೆಬಿದಾದಾತಿ ನಿನ್ನ ಇಂದು ಏರಂದು ಗೊತ್ತುಂಡಾ ಹಾಂ ಬೆತ್ತ ಬರ್ಪೆ ಶಾಲೆ ಇರ್ತದೆ ತೊಜ್ಬಗಪ್ಪಗ ಎಂಕಲ್ ಮೇಲೆ ನಾಂಟಿ ನಡೆ ಬೈದೀನಿ ಚೇತುಕುಟ್ಟಿ ನಮ್ಮ ಚೇತುಕುಟ್ಟಿ ನನ್ನ ಬರೋಡು ಜ್ಯೂಸ್ ಪರ್ಕ ನಮ್ಮ ಬಲೆ ಬಲೆ ಜ್ಯೂಸ್ ಪರ್ಕ ಒಂಚೂರು ಶೆಕೆ ತೊಂದು ನಂಚೆ ಗೋಲ್ಡ್ ಪರ್ಕ ಮಲ್ಲೇಜ್ ಮಲ್ಲೇಜ್ ಮೋಲ್ ಬರ್ತದೆ ನಿಂಗೆರ್ನೆ ಶುರು ಒಂದು ಇದೇ ಬಲೆ ರಿವ್ಯೂ ಕೊರ್ಪೆ ಫುಡ್ದ ನಮ್ಮ ನಾರ್ಮಲಿ ಮ್ಯಾಂಗೋ ಜ್ಯೂಸ್ ಪನ್ನಿಕ್ಕೆ ಒಂದು ಪೆಪ್ಪರ್ ಪೌಡರ್ ಒಂದು ಸ್ಪೈಸಿ ತಿಕ್ಕೊಂಡು ಒಂದ ಪೆಪ್ಪರ್ ಮಾಡ್ತೀರಾ ವಾವ್ ಯಾರು ಸ್ವಲ್ಪ ನಿಂದು ದಾದ ಇಂಚ ಕಪ್ ಒಂದು ಅವು ಪೆಪ್ಪರ್ದ ಪೌಡ್ರ್ ಪಂಡ ಕೋಲ್ಡ್ ಪರ್ನಗ ಒಂಚೂರು ಸ್ವೀಟ್ ಹಾಕೊಂಡು ಪರ್ನಾಗ ಪರಿಬೊಕ್ಕ ಮುನ್ಪ ದೊಡ್ಡದಂತೆ ಖಾರ ಸೊ ಶೋಕ್ ಹಾಕೊಂಡು ಒಂದು ನಾನು ಫಸ್ಟ್ ಟ್ರೈ ಮಾಡ್ತೀನಿ ಇಂಚ ಇದು ನಾರ್ಮಲಿ ನಮ್ಮ ಮಿಲ್ಕ್ ಶೇಕ್ ಆರ್ ಪಲ್ಪ್ ಪರು ಅಂತ ಒಂದು ಹೊಸ ಟ್ರೈ ಓಕೆ ಅಂಚನೆ ಆಂಟಿ ಇಡತ್ತೆ ನಮ್ಮ ಚಾನೆಲ್ ಮನ್ಪೆರ್ನೆ ಪಾ ನೋಡು ಒಂದು ಡೌಟ್ ಹೆಂಗ್ ಪೆಪ್ಪರ್ ದಯ ಪಾರ್ದಿನ ಪಂಡ ಶೀತ್ ಕೋಲ್ಡ್ ಅಂತೂ ಪರ್ಪ ಆ ಟೈಮ್ ಶೀತ ಅಂಡ ಪೆಪ್ಪರ್ ಹಾಕೊಡು ಹೋಗ್ಬಿಡೋದು ಓಕೆ ಎನ್ನೆಲ್ಲ ಉಂಟು ಯಾನ ನನ್ನ ಪರ್ಪುನ್ ಹಾಯ್ ಹಾಯ್ ಮನ್ಪು ಮೆಲ್ಲ ಮೆಲ್ಲ ಮೆಲ್ಲವಲ್ಲ ಓಡು ಬ್ಯಾಗ್ ಮಾತೊಂಡು ಸ್ಕೂಲ್ದ ಓದು ಪಪ್ಪಡಂಡ ಬಿನ್ನೇರ್ ಬೈದಿನತಿ ಶಾಲೆ ಬೂತಿನ ಎಕ್ಕಡೆ ಎಂಕುಲು ಒಂಜಿ ಬಾಲ್ಯದ ಫೋಟೋ ತೋಚ್ಪ ಆಯ್ತು ಅವು ಇಂಬೇನೆ ನಿಜ ಪನ್ನೊಂಡು ಎಂಕ್ಲ ಎಂಬಗ್ಲು ಅಂತ ಅದು ಬರ್ತದೆ ಓ ಸ್ಟ್ಯಾಂಡರ್ಡಿ ಹಾಂ ಆತಿರು ನಂದೆಟ್ಟೆ ಇಜ್ಜವು LKG ಪನ್ನ ಬಾಯಿ ಬಿಡ್ದು ಸರಿ ದಾದಾ ಅಬ್ಬಾ ಹೋಯ್ನೆಲೆ ಒಟ್ಟಿಗೆ ತಿನ್ಕ ಬಲ ಇನ್ನು ಚೇತು ಬಾರಿ ಬಡ ಆಂಟಿನಲ್ಲ ಬಾರಿ ಗಮ್ಮತ್ ಮಂದಿರಂದೆ ಬಿರಿಯಾನಿ ಮಾತ ಎಂಕುಲ್ ಇತ್ತ ಆಂಟಿನಲ್ಲಿ ಪರ್ದು ಪಿದಡ್ನಿ ಅರ್ಕರ್ಕ ತಿಂದು ಬಲ್ತ ಮತ್ತಿಲ್ಲ ಕಾಂಡು ದಪಂಡ ಅಕುಲ್ ಅಲ್ಪ ಕಾತೊಂದುಲ್ಲೆ ರಂಚ ಬೇಗ ಬೇಗ ತಿಂದು ಮಾತ ಪಿದಡ್ನಿ ಆಂಟಿನ ಬಿರಿಯಾನಿ ಅಂತೂ ಮಸ್ತ್ ಫುಲ್ ಆಂಡ್ ಸೂಪರ್ ಇತ್ತಂಡು ಖುಷಿ ಬಟ್ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮನ್ಪರೆ ಆಯ್ಜಿ ಎಂಕ್ಲೆಗ್ ಬುಲ್ ಆಲ್ರೆಡಿ ಲೇಟ್ ಆತ ಎಂಕಲ್ನ ಕುಡ್ಲದ ಕಿರ್ಕಿರಿಲು ಕಡಿ ಕಾಲ್ ಮಂತೊಂದಿಲ್ಲೇರು ನೆರೊಂದಿಲ್ಲೇರು ಬಲೆ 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 ಎಂದು ಅಂಚ ಪಿದಾಡ್ನಿ ಬೊಕ್ಕದಾದ ಗೊತ್ತುಂಡೆ ನಾ ಕರಿಮಣಿದ ಡಿಸೈನ್ ಒಂಜಿ ತೋಷ್ಪಾಯರ ಪಂಡೇರು ಕಮೆಂಟ್ಸ್ ಪಾರ್ದಿತ್ತೇರು ಕರಿಮಣಿದ ಡಿಸೈನ್ ಎಂದು
ಮೇರು ವಿಜಿ ಮುರಣಿ ಆ್ಯನಿವರ್ಸರಿಗೆ ಗಿಫ್ಟ್ ಮಂತೀನಿ ದಾಳಿಜಿ ಸಿಂಪಲ್ ಒಂದು ಒಂಜೆ ಇಲ್ಲೆತ ಒಂದು ಮಣಿ ಮತ್ತು ಒಂದು ಪೆನ್ನೆಂಟ್ ಈತೆ ಸೊ ಡಿಸೈನ್ ಇದಾಗ ಏರು ಕೇಂದಿತ್ತಾರತೆ ಇದಾಗ ಗೊತ್ತಾದಿಪ್ಪುಂದೇನ್ವೆ ಸಿಂಪಲ್ ಆದುಂಡು ಮಸ್ತ್ ಸೊ ಇಂಕಲ್ಲ ಪಿದಾಡುವ ಮಲ್ಲೊಂಜಿ ಅಧಿಕಾರ ಸಂಘ ತೂಲೆ ಮುಲ್ತಲ ದಾಸವಾಲದ ಗೆಲ್ಲನ್ ಪತನ ಒಂದುಲ್ಲ ಎನ್ನ ಮಮ್ಮಿ ಒಂಜಿ ಕಾಂಡೆ ಸುರು ಮಂದಿರ ಆಂಟಿ ಹೇಳಿ ಪೋಪಿ ನನಗೆ ಒಂಜಿ ದಾಸವಾಳ ಇಕ್ಕನ ಒಂಜಿ ಅವ್ಳು ಮೂಲನ್ ತೂದು ಬತ್ತಿತ್ತೇರಿಗೆ ದಾಸವಾಳ ಅಂತ ವೇ ಬೋರ್ಡ್ಗೆ ಪರ್ಪಲ್ ಕಲರ್ ಅಂತ ಸುರು ಮಂದಿರ ತೆಂಗಳು ಪಾರನ್ ಪಿದಾಡ್ದಿನ ಅದ ಪಕ್ಕ ನೆನಪಣ್ಣ ಆಂಟಿ ಕಟ್ ಮಾಡ್ತಾರೆ ಪೋತಿರ್ ಬೊಕ್ಕ ಈ ಡ್ರೆಸ್ದ ಬಗ್ಗೆ ಎಲ್ಲ ಕೇಂದಿತ್ತೇರು ಲಿಂಕ್ ಕೊರ್ಲೆ ಒಂದು ಲಿಂಕ್ ಕೊರ್ಪುನ ಅತ್ ದಪ್ಪಣ್ಣ ನಿಂಕ್ ಮ್ಯಾರೇಜ್ಗೆ ನಮ್ಮ ಧನು ಉಲ್ಲೇತೆ ನಮ್ಮ ಟೀಮ್ ಧನುಬಾಯ್ ಆ ಎಂಕ್ ಗಿಫ್ಟ್ ಮಂದಿನಿ ಅಂಚಂದೆ ನಾನು ಸ್ಟಿಚ್ ಮನ್ಪಾಯಿನಿ ಓಕೆ ನಾನು ನಿಕ್ಲೆಗೆ ಎಂಕಲ್ ಬೊಕ್ಕ ತಿಕ್ವಾ ಅಡೆ ಮುಟ್ಟ ಪಾತೊಂದು ಪ್ಲೈ ಬಾಯ್ ಸಾರಿ ಬಾಯ್ ಅತ್ತೆ ಎಂಕಲ್ ಬೊಕ್ಕ ತಿಕ್ವಾ ಕೂಡ ಮೆರ್ನ ಬಂಜಿ ಜಿಂಜಿದಿನ ಮೋನೆ ಒಂದು ಬಡಾತಿನ ಮೋನೆ ಎಂಚ ಬಡಾವನ ಇದೇ ಬಡಾತನ ಕಾಂಡ್ರ ದಿಂಚ ತಿಂತು ಜರ ಒಂದು ಮಿಸ್ಟರ್ ಶರತ್ ಫ್ರಮ್ ದಾದ ಮೇಲೆ ಸ್ಟಾರ್ಟರ್ಸ್ ದಾದ ಒಂದು ಮಂತ್ ಒಂದು ಬಾಯ್ ಬೊಲ್ದು ಬೊಲ್ದುಂಡು ಒಂದೊಂದು ಮಿಕ್ಸ್ ಬಂತು ವಾ ಸುಜಾಂಟಿ ನೀನು ಇಂಚೆನಿತ್ತು ಬೇಗ ಪಾಪ ಬಡ ಆತಂಡು ತಿಲ್ಲ ತಿಲ್ಲ ಮೂಜಾಂಡ ಮೂಜಿ ಕರಿಂಡತ್ತ ಗಂಟೆ ಎಂಕ್ಲೆಗಿಜ್ಜಿ 2 ಜನಕ್ಕೆ ಅನಸ್ ಅಂಚೆ ಎಂಕಲ್ ಮೊಕ್ಕಲ ಮೋನೆ ತುಪ್ಪು ಗೊತ್ತುಂಡು ನಿನ್ನ ಬಿಗ್ ಫ್ಯಾನ್ಗೆ ಏರ ಮೆಸೇಜ್ ಬಂದಿತ್ತು ನಿನ್ನ ಬಿಗ್ ಫ್ಯಾನ್ ದಿಶಾಂತ್ ಬಾಯ್ ಬಿಗ್ ನಿನ್ನ ಫ್ರೆಂಡ್ನ ಕಳಾದಿ ಶೋಪ್ ಟೂಜನ್ ಬಂದಾದ ಕ್ರಿಸ್ಪಿ ಚಿಕನ್ ಒಂದು ಕ್ರಿಸ್ಪಿ ಚಿಕನ್ಗೆ ಸ್ಟಾರ್ಟರ್ಸ್ ಭಾರಿ ಶೋಕ್ ತೋಜು ವಿಡಿಯೋಡು ಇದು ಫಸ್ಟ್ ಟೈಮ್ ಇಂಕಲ್ ಟ್ರೈ ಮಂತೊಂದಿಲ್ಲ ಇಂದ ಐಟಮ್ ಒಂದು ಎಂಕಲ್ ಎಗ್ ಗೀ ರೋಸ್ಟ್ ಜೊತೊಂದ ಎಗ್ ಐಟ್ ಕಲೆಂಬೆಗೆ ಒಂದು ಲೆಚ್ಚರ ಒಂದುಂಟು ನೆಟ್ಟೆ ಯಾನಿಕ್ ಇಷ್ಟ ಅಂದ ಕಂದೇನು ಅವು ಬಿಡ್ಲೆ ಅಂದ್ರೆ ಮೂಲ್ ತೂಲೆ ಎಂದು ಎತ್ತು ಶೋಕುಂಡು ಆತದೆ ಮೊಲ ಮೊಲ ತಿಟ್ಟಿ ಬರ್ತೀರು zudio brand ಮಕ್ಕಳನ್ನ ಚಪ್ಪಲ್ ದಪ್ಪರ ಜುಡಿಯೋ ಬೈದರಿ ನೀ ಎನ್ನ ಚಪ್ಪಲ್ ಇದ್ದಡೇನೆ ಎಕ್ಸ್ಚೇಂಜ್ ನಾನು ಚಪ್ಪಲ್ ತೆತ್ತು ನಿದಾಯ ಗೊತ್ತುಂಡೆ ಅಂದೆ ಎನ್ನ ರಡ್ಡು ಕಿನ್ನಿ ಬಿರೆಲ್ಲ ಅಂಬಡ ಆಯ್ತ ಹೈಗೋಸ್ಕರ ಅಂದೆ ತೋನಿ ಅಂದೆ ಪೋಕ್ಲ ಬೈದು ನಿಂಚ ಪುಗ್ಗೆಲ್ಲ ಕಾತನ್ ರಡ್ಡು ಇಂದು ಹತ್ತಿ ಎಂದೇಟ ಹತ್ತಿಯೇ ಎಕ್ಕಡೆ ಪಾಡಂಬೋದಿತ್ತದ ಐಟ್ ಪೋಕ್ಲ ಬತ್ತೀನಿ ಇತ್ತದೆತ್ತಿನಂದುವೆ ಅಂದೆ ಇತ್ತದೆತ್ತಿನ ಏನೊಂದು ಎಕ್ಕಡೆ ಅಲ್ಪ ಜುಡಿಯೋಡ್ದೆತ್ತಿನವು ನಂದೆ ಪೋಕ್ಲ ಪುಗ್ಗೆದೆಲ್ಲ ಕಾತನ್ ಫುಲ್ಲು ಬೇನೆ ಆಪುಂಡು ಕೈಕಾರು ಮಾತ ಅವ ಅಂಕಲ್ ಏರ್ನೆಲ್ಲಡೆ ಪೋಯಿನಿ ಪಂಡ ತಾತ ಒಲ್ಲೇರು ತಾತವ್ರು ಇಂಚು ತೂಲೆ ತಾತ ತೂಲೆ ಮೆಲ್ಲ ಮೆಲ್ಲ ಇಂಚಿ ತೂಲೆ ಮುರಂದಲಕ್ಕ ಹಾಯಿ ಪನ್ಯ ಮಸ್ತ್ ಚೆನ್ನಾಗಿ ಖುಷಿ ಆಯ್ತು ಜೋರು ಮಸ್ತ್ ಚೆನ್ನಾಗಿ ಖುಷಿ ಆಯ್ತು ಮುರನಿ ಹಾಯಿ ಪಂತಿನ ಯಾನಿತ್ತ ಚೂರು ಅಂತ ಮುಟ್ಟ ಬರ್ಪಂತಲೇ ಎಂಕಲ್ ದೂರ ಗೊತ್ತುಂಡೆ ಅವಳು ಚೇತು ಇತ್ತದೆ ಬಾಲೆ ತಾತನ ಪುಲ್ಲಿ ಮಗಲ್ಲ ಮಗೆ ಅಂಚ ಅಕ್ಲೆಲ್ಲಡೆ ಪೋಯಿನಿ ಎಂಕಲ್ ತಾತ ಗೊತ್ತಿತ್ತು ನಿಜಾತ ಎಂಕಲ್ ಪೋವಿನ ತಾತ ಗೊತ್ತಿತ್ತು ಜಿಗೆ ಎಂಕಲ್ ಅರ್ಜೆಂಟ್ ಪೋಯಿನ್ ಓಕೆ ತಾತ ಬಾಯ್ ಬಾಯ್
ಫೈನಲ್ ಅದು ಯಾನು ಇಲ್ಲಡೆ ರೀಚ್ ಆಯ ಇಟ್ 6 o'clock ಕಾಂಡೆ ಪೋತಾವೆ ಇತ್ತ ಬತ್ತೀನಿ ಇಲ್ಲಡೆ ಪಂಡ ಇಂಕ ಕಂಟಿನ್ಯೂಸ್ ವೀಡಿಯೋಸ್ ಮನ್ಪರೆ ಆಯ್ಜಾವೆ ದ ಪಂಡ ಏನೋ ಒಂಚೂರು ಕಾರ್ ಕೈಕೊಂಡು ಯಾನ್ ಕರ್ಮ ಪೋನಗೊಂಡತ್ತೆ ಹೀಲ್ಸ್ ಪಾಡೋನ್ ಪೋತೀನಿ ಅವು ರಡ್ಡು ಕಾರಡೆಲ್ಲ ಕಿನ್ನಿ ಬಿರೆಲ್ಡು ಇತ್ತಿತ್ತು ಮಲ್ಲ ಪುಗ್ಗೆ ಬೆತ್ತಂಡು ನಡತದು ಅವು ಬೇನಟಂಗೆ ತಡೇರಾಯ್ಜ ಧರ್ಮಗ್ ವೇಸ್ಟ್ ಅಂಡ್ ಅವೆ ಚಪ್ಪಲ್ ರಾಶಿ ಉಂಡು ಮುಲು ಕುಡ ತೆತ್ತೊಂಬತ್ತೀನಿ ಬೇತೆಂಗೆ ಆಪ್ಷನ್ ಇತ್ತು ಜಿತಾಪಣೆನ ಕಾರ್ ಆತು ಬೇಲ್ನಕ್ಕರೆ ಸ್ಟಾರ್ಟ್ ನಂಜದ ಹೆಂಗೆ ನಿಕ್ಲೆ ಕಂಟಿನ್ಯೂ ಅದು ವೀಡಿಯೋಸ್ ಮಾಡ್ತಾರೆ ಆಯ್ಜಿ ಸೊ ಸಾರಿ ಬೊಕ್ಕದಾದ ಪಂಡ ಯಾನ ನಮ್ಮೂಲು ಒಂತ ದಿನ ಉಪ್ಪುನಿ ಸೊ ನಿಕ್ಲೆಗೆ ಓ ಮಾತ ವೀಡಿಯೋಸ್ ಬೋರ್ಡ್ ಒಂದು ಆಯ್ನಾತ ಬೇಗ ಪಲ್ನವೆ ಯಾನ ನೆಟ್ಟೆ ಎಂಕ್ಲ ಸುತ್ತಮುತ್ತಲ ಇತ್ತಿನ ಮಾತ ವೀಡಿಯೋಸ್ ಮನ್ಪಂದೆ ಒಂದು ನಿಕ್ಲೆಗೆ ನೆನಪುಂಡೆ ತೋಡು ನಮ್ಮ ಇಲ್ಲದಲ್ಪ ತೋಡುಂಡು ನೆಟ್ಟೆ ಎಂಕ್ಲೆ ಕುಲ್ದು ದುಂಬು ಮಾತ ವೀಡಿಯೋಸ್ ಮಂತೊಂದಿತ್ತ ನಿಕ್ಲೆಗೆ ದುಂಬುದ ವೀಡಿಯೋಸ್ ಮಾತ ಚೆಕ್ ಮಂತಡೆ ನಿಕ್ಲೆಗೆ ಗೊತ್ತಾವು ಅಂದ್ರೆ ಎಂಕ್ಲೆ ಡೆಂಜಿ ಪತ್ತರ ಮಾತ ಬೋದಿತ್ತೇರು ಎಂಕ್ಲ ಟೀಮ್ ದಕ್ಕಲ್ ಇತ್ತಂದು ನೀರು ಚೂರು ಕಮ್ಮಿ ಆತಂಡು ಪಂಡತ ಬರ್ಸ ಕಮ್ಮಿ ಇತ್ತಂಡತ ಅಂಚ ಸೊ ನಿಕ್ಲೆಗೆ ನನ್ನ ಯಾನೊಂಜಿ ನೆಟ್ಟ 2 weeks ಮಾತ್ರ ಒಪ್ಪಿನಿ ಸೊ ನಿಕ್ಲೆಗೆ ದಾದ ಮತ್ತು ವೀಡಿಯೋಸ್ ಬೋರ್ಡ್ ಒಂದು ಬೇಗ ಕಮೆಂಟ್ಸ್ ಮನ್ಪಲೆ ಯಾನ ಐನಾತ್ ನೆಟ್ಟೆ ಮನ್ಪರೆ ಟ್ರೈ ಮನ್ಪೆ ಪನೊಂದು ಇನ್ನಿತ ವ್ಲಾಗ್ ನಿಡ್ಡೆ ಮುಗಿತೊಂದಿಲ್ಲ ನಿಕ್ಲೆಗೆ ಇನ್ನಿತ ವ್ಲಾಗ್ ಇಷ್ಟ ಆತಂಡ ಹೆಂಗೆ ಗೊತ್ತುಜ್ಜಿ ಆ್ಯಕ್ಚುಲಿ ಇಷ್ಟ ಬಂದು ಬಟ್ ಆಯ್ಚಿಂದಲ್ಲ ಒಂಜಿ ಲೈಕ್ ಬೊಕ್ಕ ಕಮೆಂಟ್ ಮನ್ಪಲೆ ಅಪಾಗ ನಮ್ಮ ವೀಡಿಯೋಸ್ ಮತ್ತು ಮಸ್ತ್ ಜನಕ್ಕೆ ರೀಚ್ ಆರೆ ಹೆಲ್ಪ್ ಆಪುಂಡು ಪನೊಂದು ಇನ್ನಿತ ವ್ಲಾಗ್ ಮುಗಿತೊಂದಿಲ್ಲ ಮಾಚರಿಗ್ಲ ಬಾಯ್.